ಬಲತಲಿ ಪಾಲೆ ಪಂಚನಿಲಿಕ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಪಂಜಾರ ತಲಿ ಪುಲೆ ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. Let me tell one story. What a man. ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತೆಲಿಪೋಡು ಪಂದ್ ಬಾರಿ ಆ ಸೈಡ್ ಇತ್ತರಿಯೇ ಆತನ ಗಾಬಲ ತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೋರ್ದು ಬೋರ್ದು ತೆಲಿತದ ಕೋಲಿ ರಟ್ಟಂಡಿಯೇ ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಶಾಸ್ತ್ರ ಶ್ರೀ ಭೂತಾರಾಥೇಶ್ವರ ದೇವಸ್ಥಾನ ಪಕ್ಕ ನಮ್ಮ ಟಿವಿದ ಒಟ್ಟು ಸೇರಿಗೇಡು ಮೂಡುದು ಬರೋದು ಪುಂಚಿತನ ಕೇನ್ ಪ್ರಾಪರ್ಟೀಸ್ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ರಡ್ಡೆತ್ತ ರಡ್ಡನೆ ಸುತ್ತದ ಪಂತುಗು ನಿಕಲೇನ್ ಮಾತೆರಲ್ಲ ಅರ್ತಿ ಪಿರ್ತಿದ ಅರಣಿಗೆದ ಮೋಕೆದ ಉಡಾಳ್ ಎದುಕೊಂದೊಲೆ ಬಂದುಲೆ ಈ ಒಂಜಿ ಲೇಸಡ್ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತಿನಕಲು ಕೇನ್ ಪ್ರಾಪರ್ಟೀಸ್ ಒಡಿಪಿ ಸೆರೆನಿಟಿ ಬೊಕ್ಕ ನಿಲಯ ಪಂಪಿನ ರಡ್ಡು ಯೋಜನೆದ ಹೊರಟು ಪೊರ್ಲ ಗಂಟದ ಇಲ್ಲ ಬದುಕನ್ನು ಕಟ್ಟದು ಕೊರೊಂದುಲೆರು ಅಕಲು ವಿಶೇಷವಾಯಿನ ಸಾಕಾರ ಕೊಡ್ತಿರಂದಾಂಡ ಪ್ರಾಯೋಜಕರಾದ ಸಾಕಾರ ಕೊರೊಂದುಲೆರು ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ಶಕ್ತಿನಗರ ಕುಡ್ಲದ ನಡುಪೇಂಟೆಡು ಪುಂಚಿತನ ಶಕ್ತಿನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ಅಂಚನೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಪನ್ನ ಪುಗರ್ತದ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಪ್ರಾಯೋಜಕರಾದ ಸಾಕಾರ ಕೊರೊಂದುಲೆರು ಒತ್ತ ಸಾಕಾರ ಮಲ್ತೊಂದಲೆರು JPS ಇನ್ಫ್ರಾ ಡೆವಲಪರ್ಸ್ ಮೂಡಬಿದ್ರೆ ಅಂಜನೆ ಶಶಿ ಸೋಪ್ ಶಶಿದಲ್ಲಿ ಕೊಳೆಯ ಮಾತೆಲಿ BA ಪ್ಲೈವುಡ್ ತುಂಬೆ ಕುಡ್ಲ ಮಾತೆರೆಲ್ಲ ಬೊಕ್ಕರ ಕುಡರ ನೆನವರಿಕೆ ಮಲ್ತೊಂದು ಸೊಲ್ಮೆ ಸಂದಾದ ಅಂಚನೆ ಒತ್ತುಡು ಸಾಕಾರ ಮಲ್ತೊಂದು ಪುನಃ ಮಾತ ಪ್ರಾಯೋಜಕರಿಗ್ಲ ಸೊಲ್ಮೆ ಸಂದಾದ ಕಲಾಭಿಮಾನಲನ ನಿಕಲೆನೆ ಎದುಕೊನೊಂದು ಈ ಲೇಸನ್ನು ಸುರು ಮಲ್ತೊಂದುಲ ಬಂದಲೆ ರಡ್ಡನೆ ಸುತ್ತದ ಪಂತ ಸುರು ಮಲ್ಪನೆರ್ ದುಂಬು ಒಂಜಿ ರಡ್ಡಿ ವಿಚಾರ ಪನಡಾತನೆ ಸುಮಾರು ಜನತ ದೂರು ಅತ್ತಂದನ ಒಂಜಿ ಪಾತ್ರ ಉಂಡು ಕರಿನ ಸರ್ತಿದ ಬಲೆ ತೆಲಿಪಾಲೆಂತುಂಡಾಂಡ ಈ ಸರಿ ಅಂಚಿನದಲ ತೋಜುಜಿ ಎಂದು ಪನೊಂದುಲ್ಲೇರು ಆತ ತೆಲ್ಪರೆ ಬರೊಂದುಜಿ ಆತ ಗಟ್ಟಿ ಮುಟ್ಟದ ಕೂಟದ ಕುಲು ಇಜ್ಜೇರು ತೆಲ್ಪವನ್ನ ಚಾತುರ್ಪುದಕುಲು ಅಂತ ಕಮ್ಮಿ ಇಲ್ಲೇರ ಪನ್ಪಿನ ಪಾತ್ರ ಬರೊಂದುಂಡು ಅಕುಲು ಪನ್ಪಿನಲ್ಲ ಸರಿಯೇ ಅಂಡ ವಿಚಾರದಾದಂದು ಅನಿತೆ ಪನೊಡಾತನೆ ಶಾಸ್ತ್ರ ಶ್ರೀ ಭೂತಾರಾಥೇಶ್ವರ ದೇವಾಲಯದ ಆ ಟ್ರಸ್ಟ್ದ ಸಂಚಾಲಕ್ಕೆ ವಿಜಯನಾಥ್ ವಿಠಲ್ ಶೆಟ್ಟನ ಕನದಾದ ಪಂಡ ತುಳ್ಳ ಪುಚ್ಚಿತಿನ ಮಾತ ಕಲಾವಿದರು ಕುಸಾಲ್ದ ಕಲಾವಿದರ್ನ ಚಾತುರ್ಪುನು ಲೋಕಮೊಕ್ಕೂ ಸೇರಾವಡು ಅಕಲೇನು ಒಂಜಿ ಮಲ್ಲ ವೇದಿಕೆ ಕಂತದ್ದು ಜನಕಲಿಗೆ ಪೊಲಬ್ ಮಲ್ತು ಕೊರಡು ಪನ್ಪಿಚ್ಚಿತ್ತಿನ ಒಂಜಿ ಕನ ನಮ್ಮ ಟಿವಿದ ಒಟ್ಟು ಸೇರೊಂದ ಮುಡಿಯರು ಐಕಾತ್ರ ಏರ್ಮಾತ ಕಲಾವಿದರುಲ್ಲರ ಅಕಲಿಗೆ ಮಾತ ಅವಕಾಶ ಈ ಸುರುತ ಸುತ್ತದ ಆಡಿಷನ್ ರೌಂಡ್ ನಮ್ಮದಾದ ಪನ್ಪನ ಆ ಸುತ್ತುಡು ಕೊಡ್ತಾ ಅಂಚಾತ್ರ ಬೇತೆ ಬೇತೆ ಹೊಸ ಹೊಸ ಕಲಾವಿದರು ಬೈದೇರು ಅಂಚಾತ್ರ ಕೆಲವರಿಗೆ ಕಣ್ಣು ಪತ್ತಜಿ ಉಡಲ್ ಸನ್ಮಂತ ಆತಜಿ ಒತ್ತೊನಡಾಯನನೆ ಅಂಡ ಪಂತ ಸುರುವಾಪಿ ನಿಜವಾದ್ಲ ನನ ರಡ್ಡನೆ ಸುತ್ತು ಅಂಚನೆ ಮೂಜನೆ ಸುತ್ತು ಪೋಯ್ನಿಡ್ದು ಬೊಕ್ಕ ಖಂಡಿತವಾದ ನಂಜಿ ಪಾತಾರ ಕರಿನ ಸರ್ತಿ ಬಲೆ ತೆಲಿಪಾಲೆ ಏತ್ ನಿಕಲೆ ಖುಷಿ ಕೊಡ್ತನ ಆಯ್ತಾ ರಡ್ಡು ಪಾಲಂಡಲ ಹೆಚ್ಚ ಖುಷಿ ಈ ಸರ್ತಿಲ ಕೊರ್ಪುಡು ಪನ್ಪಿಚ್ಚಿತ್ತು ನಂಜಿ ವಾಕ್ಯನ ಕೊರೊಂದಿಲ್ಲ ಧೈರ್ಯಡು ಕೊರೊಂದಿಲ್ಲ ದಯಪಂಡ ನಮ್ಮ ಬಾರನ್ನು ಎಂಚ ಪೊಡೆತ್ನಾಗ ಗನ್ಸರ್ ಬಾರು ಒರಿಯುಂಡ ಆಯ್ತಾ ದಡ್ಡು ಅತಂದಣ್ಣ ಕಜವಪುರ ಪೋದು ಗನ್ಸರ್ ಬಾರ್ ಎಂಚ ಒರಿಯುಂಡ ಅಂಚನೆ ಇತೊರ್ತು ನಡತಿನ ಆಡಿಷನ್ ರೌಂಡು ಏನು ಒವ್ವೆ ಕೂಟದ ಕಲೆನ್ ಚಲ್ಲು ಮಲ್ಪುಜಿ ಒಂತ ಕಡಿಮೆ ಚಾತುರ್ಪುತ್ತಿನ ಕೂಟದ ಕುಲ್ ಪೂರ ಪಿರ ಒರಿವೇರು ನಾನ ಎರೆಗೆ ಸಗತಿ ಉಂಡು ಎರೆಗೆ ನಿಜವಾದ್ಲ ತೆಲ್ಪವನು ಸಾಮರ್ಥ್ಯ ಅಕುಲ್ ಮಾತ್ರ ಈ ಒಂಜಿ ಕಲ್ಲಟು ಒರಿವೇರು ಆಟೋಡು ಒಂಜಿ ಪಾತ್ರವನ್ಪ ಮಲಮಲ್ಲ ತಟ್ಪೆ ಕಿರೀಟದ ಕುಲು ಬೊಕ್ಕ ಬರ್ಪಿನಿ ಅಕೇರಿಗಾನ ಬರ್ಪಿನಿ ಅಂಚನೆ ನನದ ಪಂತಡು ಪೊರ್ಲ ಗಂಟದ ಕುಸಾಲ್ದ ಕಲಾವಿದರ್ ನಿಕಲ ದುಂಬದ ಈ ಕಡೆ ಬರ್ರವಲ್ಲೇರು ಒಂಜಿ ಸುತ್ತು ನಿಕುಲ್ತಿಯಾರು ಇತ್ತ ರಡ್ಡನೆ ಸುತ್ತು ಶುರು ಹಾಪುಂಡು ಈ ರಡ್ಡನೆ ಸುತ್ತುಡು 21 ಕೂಟದ ಕುಲು ಆಯ್ಕೆ ಆತರು ಆ 21 ಕೂಟೋಡು 10 ಕೂಟದ ಕುಲು ಕೂಡ ಪಿರ ಒರಿವೇರು ಖಾಲಿ 10 ಕೂಟ ಹತ್ತಂದಂಡ 11 ಕೂಟದ ಕುಲು ಮಾತ್ರ ಆಯ್ಕೆ ಆಪೇರು ಐದು ಬೊಕ್ಕ ಕರಿನ ಸರ್ತಿಯರು 10 ಕೂಟದ ಕುಲು ಅಕಿರಿದ ಸುತ್ತು ಬೈದರ ಅಕುಲು ಕೂಡ ಒಂದೇ ವೇದಿಕೆಡು ಸೇರೋಣ್ರೆಲ್ಲರು ಅಪ್ಪಾಗ ನಿಜವಾದ್ಲ ಈ ಪಂತ ಬೀಗಿ ಆಪುಂಡು ನಿಕಲೇನು ಮಾತಿರಗ್ಲ ಬೂರ್ದು ತೆಲಿಪಾರೆ ಖಂಡಿತವಾದ್ಲ ಹಾಕರು ತಯಾರಾದ ಉಲ್ಲೇರಂದು ಎನ್ನೊಂದು ಬಂದಲೆ ಇಂಥ ಪಂತಗೂ ನಿಕಲೇನು ಕೊಡ್ರ ಮಾತಿರಲ್ಲ ಮೋಕಿಡಿದುಕೊಂಡೊಂದಲ್ಲ ತೀರ್ಪುಗಾರ ಕುಲ್ದೇರು ಈ ಕೂಟ ನುಂಡು ಮಲ್ದಿನ ವಿಜಯನಾಥ್ ವಿಠಲ್ ಶೆಟ್ರು ಅಂಚನೆ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಆಯ್ತ ಒಟ್ಟುಗು ಯೋಗದ ಕಲಟ್ಟು ರಾಷ್ಟ್ರ ಮಾತ್ರತ್ತು ಏಲ್ ಕಡಲ್ದ ಅಫಿದಿಕ್ಕದ ದೇಶಡ್ಲ ಪುದರ್ ಮಲ್ದಿನ ಚಿತ್ತಿನ ಆಯ್ತ ಒಟ್ಟುಗು ಮಿಸ್ ಬಂಟ್ ಇಂಟರ್ನ್ಯಾಷನಲ್ ಪನ್ಪಿನ ಅಂಜೆ ಪುಗಾರ್ತದ ಪ್ರಶಸ್ತಿನ ಗೆದ್ದ ದಿನ ಇನಾಮ್ ಗೆದ್ದ ದಿನ ಕುಮಾರಿ ಮೈತ್ರಿ ಮಲ್ಲಿ ಆರ್ಲವಲೇರು 3 ಜನ ತೀರ್ಪುಗಾರರ ನಿಕಲ ಮಾತೆರ ಪರವಾದ ನಮ್ಮ ಇಡೀ ಬಳಗದ ಪರವಾದ ಮೊಕ್ಕದ ಉಡಾಳಿ ಎದುಕೊಂಡಿಲ್ಲ ಬಂದುಲೈತೆ ರಡ್ಡನೆ ಸುತ್ತದ ಕಡೀರ್ದ ಸಂಚಿಡಿ ನಿಕಲ ದುಂಬದಿ ಕಡೆ ತೆಲಿಪಾರೆ ಬರೊಂದುಲೇರು ಪುತ್ತೂರು ಫ್ರೆಂಡ್ಸ್ ಮುಲ್ಕಿ ಅಟೀಲ್ದ ಬಗೆಟ್ ಬೋಡ್ತಿನಾತ್
ತಮಸಲಾತನು ಮಸ್ಕಿರಿಲಾತನು ಮಂಗಾತನು ಕೋಂಗಿ ಆತನು ಐತ ಒಟ್ಟುಗು ಕುಸಲಾತನು ಈತ ಕೊಡರ ಅಟಿಲ್ದ ಆ ಜವಣರು ಎಂಚ ಮಸ್ಕಿರಿ ಮಲ್ಪೇರು ಬಂದು ತೂಪಿಂಚಿದ್ದನ್ನು ಪಡ್ತು ಎದುಕೊನಕ ಮಲ್ಲ ತಾಟಿದ ಒಟ್ಟುಗು ಪುತ್ತೂರು ಫ್ರೆಂಡ್ಸ್ ಮುಲ್ಕು ಒವ್ವಾಂಡ್ಲ ಅಂದು ಮಾರೆ ನಿನಾನಿ ಅನ್ನೊಟ್ಟುಗುಲೆ ತಂಬೋಪಿನತ್ತು ನನಲೆ ತಂಬೋಪುಜಿ ನಿನಾನಿ ಅನ್ ಸಾಯ್ತು ಬೋತಿನ ಮರ್ಯಾದೆ ಎತ್ತುವಾಡಿ ಅವಳು ಮಂಡೆ ಸಮ ಯಾನು ಈ ನಮೂನೆ ನೇರ್ಂಡಲ್ಲ ಬೇ ಕಲ್ಲಡ್ಕದ ಗೊಂಬೆ ಉಂತೊಂದಿಲ್ಲ ಉಂತೊಂದೆ ಅತ್ತ ನಮೆ ಓ ಏನ ತೂಪಿನ ಐನ ಯಾ ನೆರೊಂದಿಲ್ಲ ಗೊತ್ತಪ್ಪ ಜನಿಕ್ ಮಂಡೆ ಸಮಾಧಾಂತಿನೇ ನನಲೆ ತಂಬೋಪುಜಿ ನಾನು ತೂಪಿನ ಐನ ಸಾಯ್ತು ಬೋತಿನೇ ನೆರ್ಪಿನ ಕೇಳನ್ಲಕ ಪಟ್ಟಿದೀತಿ ನಾಂಬೆ ಏನೇ ಮುಲ್ಯನ್ನ ಏನೇ ಇಲ್ಲ ತೋಲ್ನಾಲು ಯಾಲ್ಲ ತೋಲ್ದಾಯಿ ಅವಳು ಉಳ್ಳಾಡಿ ಆ ನೆಲ್ಪಿನಿ ಪಿತಾ ಬತ್ತಿ ಬೊಕ್ಕ ಇಲ್ಲಿ ನೆಲ್ಪಿನಿ ಯಾನೈಕ್ ಬೆಚ್ಚೋಡು ತೆಬಿಕ್ ಪಲ್ತಿದೀಯೋ ಬೈದಿ ಮಂಡ್ಯ ಸಮಾಧಾಂತಿನೇ ಏನ ನೆಲಿಯೆಂಬೆ ನೆಲಿಯತ್ತು ನೀನಾನು ನೇಲಾದು ಬಿಡ್ತೋಡು ಸಾಯ್ತು ಬೋತಿನೇ ಅರ್ ಮಾರ್ವಲ್ಲೇರು ಪಾಂಡನೆ ಮಾರೆ ನಮ್ಮೆ ಭಾರಿ ಪುಲಿ ಉಂಡು ಬೇ ನಿಕ್ಕುಲು ಪೋದೆ ಬಕ್ಕೊಂಜಿ ನೆರಿಯ ಮಾರೆ ಓ ಪಾಂಡನ್ನ ಇಲ್ಲಗಿಲ್ಲ ನೆಲಿಯೇನೆ ಕೆಪ್ಪು ದೀಪ ತುಲ ಸುರುಕು ನಾಳೆದ ಕೊಟ್ಟೆ ಅಗ್ರ ಕೆಪ್ಪೆ ಅರಪಾರ್ದು ಜೂಪ್ ಮಲ್ಪು ಅತ್ತಿಗೆ ಅರ್ಲ ಪನಿ ಲೆಕ್ಕ ಮುರ್ಲಿ ಓ ಯಾ ನೀನ ಪಾತಿರು ಅಂತೀನಿ ಇದೇ ಮರ್ಲು ಮರ್ಲು ಬೊಕೇನೆ ನಮ್ಮ ಮೂಜ್ಜನಲ ಹೋಟೆಲ್ದ ಅಟಿಲ್ದ ಬೇಲೆಗೆ ಇಂಟರ್ವ್ಯೂಗೆ ಬೋತೀನಿ ಪಾಸು ಒರಿಲಜ್ಜಿ ಪುರಾ ಬೋಯ್ಲ್ ಸಾಯ್ತು ಬೋತಿನ ಅಕುಲ್ ಎಂಕ ಬರ್ಪಿನ ಗರ್ವಡುಂಡತ ಬೆಚ್ಚನಗ ಪೂರ ಒರಿಯರೇನು ಕೊಚ್ಚಿ ಕೊಚ್ಚಿ ಮಾಡ್ಗ ಅಂತ ಹೋಜುನ್ ಅಯ್ಯೋ ಅಯ್ಯೋ ಪಾಂಡುಲಂಗನ್ನ ಓ ದೇವಲ್ಲ ಓ ಪಾಂಡುಲಂಗ ನಮೆ ನಮೆ ಓ ಸಾಯ್ತು ಬೋತಿನ ಲಂಗತ್ ನಿನ್ನ ಚಡ್ಡಿ ಜಾರವತ್ತೆ ಮೂಳು ಪೂರಾ ಆಯ್ನಿ ನಿನ್ನರ್ದವರ ನಿನಾನು ಸುರೂಟು ನಿನಾನು ಉಲೈ ಇಂಟರ್ವ್ಯೂ ಕಡಪುಡಿ ಅತ್ತ ಅವು ಯಾನು ಮಲ್ತಿನ ಮಲ್ಲ ತಪ್ಪು ಆಯಾಗ ಅರ್ಥವಂದಿನ ಭಾಷೆಡು ಪಾತೇರ್ದು ಮರ್ಯಾದೆ ಎತ್ತು ಬೈದ ಅವಳು ಕನ್ನಡಡು ಪ್ರಶ್ನೆಗೆ ಎನ್ನಾಗ ಮರಾಠಿಡು ಪಾತೇರ್ಲಾಕ ಪಾತೇರ್ದು ಬೈದೀನಿ ಅನ್ನವೇ ಅರೆಗಿ ಅರ್ಥವಲ್ಲಕ್ಕೆ ಉತ್ತರ ಕೊಡ್ತೀನವೇ ಇಲ್ಲೇ ಕಂಟಲ್ದೆ ಪಾಂಡುಲಂಗನ್ನ ಯಾನಂಚ ಪಂಪಿಜಿ ಪಾಂಡುಲಂಗನ್ನ ಕೆಬ್ಬು ದೀಪ ತುಲ ಖಾಲಿ ಪಾಂಡನ್ನ ಪಾನ್ ಲಂಗ ಕೆಪ್ಪು ಪಲ್ಲೆಕ ಮುರ್ಲಿ ಓ ನಿಕ್ಕಯ ದಾದ ಮಾತ ಕೊಚ್ಚನಿಗೆ ಎಂದಿ ಲೇ ಓ ಅನ್ನರೆ ಅವು ಕ್ವಶನ್ ಅತ್ತಿಯೇ ಕ್ವಶನ್ ಕಿಚನ್ದ ಬಗ್ಗೆ ಕ್ವಶನ್ ಕೇಳಿ ಆ ಎಂಡ ಸುರೂಟು ಕೇಂಡೆ ಗ್ರೀನ್ ಚಿಲ್ಲಿ ಅಂದ್ರೆ ಏನು ಅಂದ್ಕೇಂಡೆ ಯಾನು ಅಂಬರಪ್ಪುಡು ಬೇಸಪ್ಪು ಅಂದೆ ಮಂತುಜೆ ಬೊಕ ರಡ್ನೇ ಪ್ರಶ್ನೆ ಕೇಂಡೆ ಲೇಡೀಸ್ ಫಿಂಗರ್ ಅಂದ್ರೆ ಏನು ಯಾನು ಈ ಲೇಡೀಸ್ದ ವಿಷಯ ಪುರ ಬಾರಿ ಪಿರ ಎಂಕ ಅನುಭವ ಅಜ್ಜಿ ಇಂದೆ ಆಯ್ ಕುಡೊಂಜಿ ತರ್ಕಾರಿದನೇ ಕೇನು ಎಂದು ಯಾನೆನ್ನದೀನಿ ಹಾಯ್ ಲೇಡೀಸ್ದ ಪುರ ಕೇಂಡೆಡ ಎಂಕದಾನೆ ಗೊತ್ತವಡು ಏ ಮುಲ್ಯನ್ನೆ ಮಂಗ್ಯಾಯ್ನಿ ಎಂಗೊತ್ತುಂಡು ಲೇಡಿತ್ತು ಪಿಂಗಲ್ ಪಂಡ ಎಂಗೊತ್ತುಂಡು ಏನ ಗೊತ್ತುಂಡು ದಾದಾ ಲೇಡಿತ್ತು ಪಿಂಗಲ್ ಪಂಡ ಬೆಂದೆ ಯವ್ವ ಬೆಂಡೆ ಹತ್ತು ಮಾರಾಯ ಬೆಂಡೆ ಎಂಜ ಬೆಂದೆ ವಾಪ ಈ ಸುಧಾರ್ಜಂಬೆ ನಮ್ಮೆ ನಿಕ್ಕು ಕುಡೊಂಜಿ ಕೊಚ್ಚನಲ್ಲ ತರಕಾರ್ದನೆ ಕೇಂದಿಂಗಂಬೆ ಈತ ಕುಡೊಂಜಿ ಕ್ವಶನ್ ತರಕಾರಿದೇನೆ ಕೇನ್ನ ಎಂಕದಾನೆ ಗೊತ್ತು ಆಯ್ ಒಂಜೆ ಎನ್ನ ಎದುರು ದೀತು నేను ಎಂಚ ಕೊಚ್ಚುಣು ಪಂದಿರ ಕೊಚ್ಚಿದ್ದು ಪಾರ್ದ್ವೆ ಅವು ಬುಡಿಸ್ ಪಾಂಡೆ ಅಣ್ಣ ಇರೆಗೆಂಜ ಕ್ವಶನ್ ಕೇಂಡೆ ಎಂಕ್ ದಾದ ಕೇಳುನ ಎಂಕ್ ಬರ್ಪಿನ ಬೆಚ್ಚೋರುಂದತ್ತ ಮುರ್ಕಾದು ಪೋಡಿ ಮುರ್ಕಾಂದ ಮನಸ್ಸು ಬೈದನು ನಂಬೆ ಯಾನು ಸುರುಟೆ ಬಂಡೆ ಅಣ್ಣ ಎಂಕ್ ಕನ್ನಡ ಬರ್ಪುಜಿನ್ ಅರ್ಥಾಪಿಲಕ ಪನ್ಪಡ ಬಾರಿ ಎಡ್ಡೆ ಅಂದ್ ಬಂಡೆ ಆಯ್ತುಂಡಿ ಫಸ್ಟ್ ಕೇಂಡೆ ಸೇಮಿಗೆ ಹೇಗೆ ಮಾಡುವುದು ಎಂಚ ಬಂಡಾರ ಯಾ ಬಂಡೆ ಒಂದು ತೊಟ್ಟೆಯಿಂದ ಹಿಟ್ಟನ್ನು ತೆಗೆದು ಅದಕ್ಕೆ ಸ್ವಲ್ಪ ನೀರನ್ನು ಹಾಕಿ ಸಮ ಭೋಜಂಕ ಬೇಕು ಬಂಡೆ ಆ ನಂತರ ಅದಕ್ಕೆ ಸಂಕ ಬಸನ ಎಲಿ ಬಸನ ಹಾಕಿ ಸರಿ ಮೊರೆಪಿ ಜಾಲಿಯ ಮೇಲೆ ಒಂದೊಂದೆನೆ ಬಿಡಬೇಕು ಬಂಡೆ ಆಗ ರುಚಿಯಾದ ಸೇಮಿಗೆ ರೆಡಿ ಬಂಡೆ ನನ್ನ ಖುಷಿಯಾದ ಸೆಕೆಂಡ್ ಕೋರ್ಪೆಂದು ಸೆಕೆಂಡ್ಗೆ ತೊಂದ್ರೆ ಪೋಪೆ ಮಾರೆ ನೆರಿಯೇ ಒಂತೆಂತೆ ಹತ್ತುಂಬೆ ಮಂಡ್ಯ ಸಮಾಧಾಂತಿನ ರಾಯ್ ನೆರನ್ನೇ ಕುಲ್ವೇನೆ ನೇ ಓ
ತೊಟ್ಟೆರ್ದು ತೋಪುಗು ಬಾಡಂದೆ ಡೈರೆಕ್ಟ್ ಜಾಲಿಗೆ ಪಾಟಿ ಆಡ ಸೇಮಿಗೆ ಅವಳು ತಾಪಿನಿ ಅವಳು ಎಣ್ಣೆ ಬೋಡತ್ತವಳು ಎಣ್ಣೆ ಬರ್ಚೆ ವಾ ಇತ್ತೆ ಎಣ್ಣೆ ಪಾರ್ದಿನ ಜಮ್ಮುರ್ಲೆ ಇರೆಗೆ ಖಾಲಿ ಬಯ್ಯಾನಾಗ ಬಂಜಿಗೆ ಎಣ್ಣೆ ಪಾಡ್ರೆ ಮಾತ್ರ ಗೊತ್ತು ಬನಲೆಗೆ ಎಣ್ಣೆ ಪಾಡೋದು ಗೊತ್ತಾಬಜಿ ಸಾಯ್ತು ಬೋತಿನಾರು ಅವು ಸಯ್ಯದ್ಯಾ ಅಯ್ಯನ್ ಕುಡಂಜಿ ಕ್ವಶನ್ ಕೇಂದಿ ಏನಾಗೆ ಗೋಲಿ ಭಜೆ ಹೇಗೆ ಮಾಡುವುದು ನನ್ನ ಒಂದೊಂದು ಸುಲಭದ ಕ್ವಶನ್ಗೊಂದು ಉತ್ತರ ಕೊಡ್ದಿರಾಪುಂಡ ಐಕ್ಯ ಪಂಡೆ ಗೋಲಿ ಭಜೆಯನ್ನು ಪೀಠ ಕಾಲತ್ತು ಎಣ್ಣೆಡು ಉಡ್ಪಿನಿ ಮಂಡೆ ಏನೇ ಎಂದೇ ಓ ಮರ್ಲೇ ಇರೆಗೆ ಇಂಟರ್ವ್ಯೂಡಿಯರ್ ಲಂಚ ಮಾತಿರೋರೆ ದಾದಂಬೆ ಏನ ಪೀಠ ಕಾಲತ್ತು ಎಣ್ಣೆಡು ಉಡ್ಪಿನಿ ಈ ನಂಬೆ ಪೀಠ ಕಾಲತ್ತು ಎಣ್ಣೆಡು ಉಡ್ಪಿನಿ ದಾದ ಏನ ಅರ್ಥ ಬಿಲಕ ಬನ್ಲೆ ಮಾರೆ ಪೀಠ ಮಂಡೆ ಇಂದಿರು ದಾದ ಇಟ್ಟ ತಂಬೆ ಓ ಹಿಂದಿಡಿತ್ತ ಹಿಟ್ಟಿಗೆ ಪೀಠನ್ ಮನ್ಪಿನ ಬಕ ಅಂಜನ್ ಹಿಟ್ಟು ಕಲತ್ತಿ ಎಣ್ಣೆ ಬಿಡ್ನಿ ಅಂಚವನ್ನಿ ಏಂಚಿನ ಅವಸ್ಥೆ ಮಾರೆ ಇಂದೇ ಪಾಂಡುರಂಗಣ್ಣ ಓ ನಿಕ್ಕಲ ಒಪ್ಪಡು ಎಂಕದಾದ ಕೇಂಡಲಿಂದ ನಿಕುಲ್ ಕೇಂಡಲ ಅವು ಅಂದ ಮಾರೆ ಈ ಗಡಿ ಬಿಡಿಟ್ಟು ಈ ಎರೆಲ್ಲೆಪ್ಪನ್ ಅಂದ ಜಾಪುಜಿ ನಮ್ಮ ಅಂದ ಅವಂದು ನಿಂಕ್ ದಾದ ಬಂಡೇರ್ ಎಂಕುಂಡತೆ ಯಾನು ವೈಟ್ ಅಲ್ಲ ಬೇಲದ ಇಂಟರ್ವ್ಯೂಗೆ ಪೋತಿನತೆ ನಮ್ಮ ಓ ಅವು ವೆಯ್ಟರ್ ಹತ್ತಂಬೆ ವೆಯ್ಟರ್ನ ಟೈಟಲೇ ಚೇಂಜ್ ಮಲ್ತು ಪಾಟಿ ಎಂಬೆ ವೆಯ್ಟರ್ ಯಾನಾಯ್ತ ಬೇಲೆ ಪೋತಿನತೆ ಎಂಕು ಪೋಯ್ ಕೂಡ್ಲೆ ತುಳುಟ್ಟು ಕೇಂಡಿ ಎಜ್ಜಗೆನ್ನಿ ಎಂಕು ಪೋಯ್ ಕೂಡ್ಲೆ ತುಳುಟ್ಟು ಕೇಂಡಿ ಮತ್ತೊಮ್ಮೆ ಮುರ್ಲೆ ನಂಕಾಯ ಕಣ್ಣೋಡು ಕೇಂಡಿ ಇಮ್ಮಾಗೆಂಚ ತುಳುಟ್ಟು ಕೇಂಡಿ ಬೇ ದೇವೋ ಆಯ್ಗೆ ಶಬ್ದ ಬಂದಾರ ಕೊರತೆಂಡಿ ಆಯ್ನ ನಾಲಾಯ್ ಸರಿ ಮಗುರುಜಿ ಆಯ್ ರಾಕ್ ಲಾ ಪನ್ಪಿನಿ ಸಾಕು ತಾ ಪನ್ಪಿನಿ ಆಯ್ ಸುರುಟು ಕೇಂಡೆ ಪನ್ಪಿನಿ ಮೇ ತುಳುಟು ಕೇಂಡೆ ಪನ್ಪಿನಿ ಇರೇ ಕೊಂಚ ಅಂದಾಜಿಲ್ ಆಪುಜಿ ಮಾರೆ ಸಯ್ಯಡ್ ಬಕ್ಕದಾದನ್ ಯಾನ್ ಎಂಕು ತುಳುಟು ಕೇಂಡಿ ನಿನ್ನ ಹೆಸಲ್ ಏನು ಕೇಂಡಿ ಹೋಯ್ತ ಪುಲಿಯ ಪುಗ್ಗ್ಯಾರದ ಏನೇ ಅತ್ತೆ ಎಸಲೊಂದು ಮಂಡತ್ತ ಪುಲಿತ ಎಸಲ ಪುಗ್ಗ್ಯಾರದ ಎಸಲ ದೇವೋ ಇರೆಗು ಹೊರ ಪಣ್ಣ ಅರ್ಥ ಆಪುಜೆ ಅವು ಪುದರಿಯ ಹೆಸರು ಆಯನ ಸಯ್ಯ ಈ ಪನ್ ಯಾನೈಕ್ ಪಂಡ ಎನ್ನ ಹೆಸಲು ತತ್ತಿತ ಪಂಡ ಎಜ್ಜವನ್ನಿ ಎನ್ನ ಹೆಸಲು ತತ್ತಿತ ಪಂಡ ಈನಂದ ತತ್ತಿತ ಓಲ ಆಟದ ಮೇಲೋಡಿತಾನೆ ದೇವೋ ಅವು ತತ್ತಿತ ಪಂಡ ಸತೀಸ ಆಯನ ಪುದರ್ ಸತೀಸ ಪನಿ ಬೊಕ್ಕ ತಿಂಡಿ ತಿಂಡನ ತಿನ್ಪಿನ ಅತ್ತಿಯೇ ತಿಂಡಿದ ಪುದಲು ಕೇಂಡಿಲಿ ಯಾನೈಕ್ ಪಂಡ ಟಮೋಟ ಮಸಾಲ ದೋತೆ ಲವ ದೋತೆ ತೀಲ ತಜ್ಜಿಗೆ ಚಪಾತಿ ಕುಲ್ಮ ಪುಲಿ ಬಾಜಿ ಪಂಡ ಯಾವ ಅವೇನು ಪೂರ ಕಲಕ್ದು ನಿನ್ನ ದೊಂಡೆಗೂ ಮೈಪೋಡು ಸಾಕಿ ಬೋತೀನಿ ಓ ಹಣ ಮುನ್ನೆಡ್ರಿ ಇಂಟರ್ವ್ಯೂಗೂ ಪೋತಾನ ಮಾರಾಯಿ ಯಂಗ್ ಕುಡ್ಡಲ ಕೇಂಡಿ ಕುಡ್ಡ ನಾರ್ತ್ ಇಂಡಿಯನ್ ಫುಡ್ ದ ಪುದಲ್ ಬಂಡ್ಲೆ ಪಂಡಿರಿ ಎಂಚ ನಾರ್ತ್ ಇಂಡಿಯನ್ ಫುಡ್ ದ ಪುದಲ್ ಪಂಡ್ಲೆ ಪಳ್ಳೆ ಸರಿ ಇತ್ತಿನ ನಮ್ಮ ಊರ್ದಂದೇನೆ ಪಂಡ್ರೆ ಅಪ್ಪುಜಿ ನಿಕ್ ಕುಟ ನಾರ್ತ್ ಇಂಡಿಯನ್ ಡಿಶ್ ದ ಪುದರ್ ಪನ್ ದಾದ ಬಂಡೈ ಯಾನೇಕ ಪಂಡ ನವಲತ್ನ ಕೂಲ್ಮ ತೆನ್ನ ಮಸಾಲ ಪನ್ನೆ ಮಸಾಲ ತೆಪ್ಪು ಟೊಮೆಟ ತೆಪ್ಪು ತಿಂಬ್ಳ ತೂಪು ಎಂಚ ತೆಪ್ಪು ಟೊಮೆಟ ತೆಪ್ಪು ತಿಂಬ್ಳ ತೂಪು ಏನ ತೂಪು ನೀನು ತೆಪ್ಪು ಗುದ್ದೇರ್ನೆ ಕಡ ಪುಡ್ದೋಡು ಇಂಟರ್ವ್ಯೂ ಕಡ ಪುಡ್ರೆ ಬಲ್ಲಿತ್ತೇನೆ ಕುಟ ಏನ ನಿನ್ನ ತೂಪು ತೆಪ್ಪು ತೊಮೆತ ತೆಪ್ಪು ತಿಂಬ್ಲ ಆಯ್ ತೆಪ್ಪು ತಾರಾಯ್ಕೆ ಅಂತ ಜನ ಸಾಯ್ತು ಬೋತಿನೇ ಆಯ್ ದೊಡ್ಡ ಫಿದೆ ಬೇಡ ನೀ ನಮ್ಮಲ್ಲೇ ಇಜ್ಜಿ ಎಂಕು ಕುಚ್ಚಿ ಅನ್ನ ಕೊಚ್ಚನಿಗೆಂಡಿ ನೆಕ್ಕು ಕುಸಿ ಅಂಡ ಪನ್ ಬಕ್ಕತದಗೆಂಡಿ ಬೊಕ ಪಂಡಿ ಇತ್ಯಾ ನಿಕ್ ಬೇಲೆ ಕೊಪ್ಪ ನಿಕ್ ಬೇಲೆ ಕೊದ್ದ ಬೊಕ್ಕ ಯಾ ನಿನ್ನ ಹೋಟೆಲ್ ಗಿಲಕ್ಕೆ ಅದು ಬತ್ತದ ಯಾನ್ ದಾದೊಂಡು ಕೇನ್ವೆ ಐಕಿ ದಾದೊಂಡು ಪಂದು ಪಂಡ್ಲ ಪಂಡಿ ಬಂಡ ಐಕ್ಯಾಂ ಪಂಡ ಆಡುಂಡು ಪಂದುಂಡು ಅವಲಕ್ಕುಂಡು ಆಡುಂಡು ಪಂದುಂಡು ಅವಲಕ್ಕುಂಡು ಏನ ಪಾತಿರ್ವಂಬೆ ಏನ ಆಡುಂಡು ಏನ ಪಂದುಂಡು ಕುಡೈನ ಏನ ಲಕ್ಕುಂಡು ಅವು ಹಿಂದೆ ಆಡುಂಡು ಪಂದುಂಡು ಅವಲಕ್ಕುಂಡು ಸಾಯ್ತು ಹೋತಿನೇ ಲಾಡುಂಡು ಪರ್ನುಂಡು ಅವಲಕ್ಕಿಂಡು ಪನ್ಪಿನೇನು ಏನೇನ ಬಾತಿರುವ ತಂಬೆ ಸಾಯ್ತು ಹೋತಿನೇ ನಾ ನೀ ಯಾನುಡತ ನಿಕ್ಲೇನು ಇಂಟರ್ವ್ಯೂಗುಲೆ ತಂಬೋಯತ ಇಚ್ಛೆ ಯಾನುಂಡತೆ ಆತೆ ಪಂದು ಆನೊಂಜು ಮೋನೆ ಆತುನು ಮಾಲ ಎಂಕೊಂಜಿ ನೆಲಿಯೇ ಆತೆ ತತ್ತು
ಎಂಕುಲ ಬೆಚ್ಚೋರ್ ದಾಲವಲ್ಲಿ ಯಾಲ ಪಿಲನೆಲ್ನೆ ತಾಗು ಈ ಬಿರನೆರಿಯನ ಏನೆರಿಯ ಯಾನೈಕು ಪಂಡ ಹೋಟೆಲ್ ಹಾಕಲ ಅನ್ನ ಬಲ ಹೆಂಗೊತ್ತಿದ್ಯಾ ಮುಲ್ಲನಿಯಾನು ನಿಕಲ್ನ ಹೋಟೆಲ್ಗೆ ತಿನ್ಲ ಬೈದಿನ್ ಬತಿ ಕೂಡ್ಲೆ ಚಟ್ಟಂಬಡೆ ಬಂಡೆ ಅಯ ಲಬಕ್ಕಂತ ಚಟ್ಟಂಬಡೆ ಕೊಲ್ಲಿ ಯಾನು ಒಂಜಿ ತುಂಡು ಮಲ್ದೆ ಆತಿ ಈತು ಮಲ್ಲ ಕುಜ್ಜಲ್ಪಿದೆ ಬೈದಿನ್ ತೀದ ಕಿಚನ್ದುಲ ಪೋಯಿನಿ ಅವಳು ತೂಪೆ ಆ ಚಟ್ಟಂಬಡೆ ಬುರ್ಪಿನ ಅವಸ್ಥೆ ಏನ ಚಟ್ಟಂಬಡೆ ಬುರ್ಪಿನಾಯೇ ఆయన ಒಂಜಿಕಾಯಿ ಮಾತ್ಲ ಕುಡೊಂಜಿಕಾಯಿ ಇಜ್ಜಿ ಆಯ ಒಂಜಿಕಾಯಿ ಇಟ್ಟು ಉಂಡೆ ಮಲ್ಪುಡು ನೆಟ್ಟ ದೀಪಿಡು ಪಚಕ್ಕ ಮಲ್ಪುಡು ಬೂಟ್ಪುಡು ಒಂಜಿಕಾಯಿ ಇಟ್ಟು ಉಂಡೆ ಮಲ್ಪುಡು ನೆಟ್ಟ ದೀಪಿನಿ ಪಚಕ್ಕ ಮಲ್ಪುಡು ಬೂಟ್ಪುಡು ಹೋಟೆಲ್ ಹಾಕಲು ಇಂಚಿನತ್ತಿ ಜಲಕ್ಲೆ ಮಂಗೆ ಮಲ್ಪುಡು ಬನ್ನಿ ఆయన ಮೋನ ತೂಡಪ್ಪ ಕೆಂಪು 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 ಟೊಮೆಟೊ ಸಾಕು ನನ್ಗೆ ಹತ್ತು ಪಿದ ದಕ್ಕಿನತಿ ದಕ್ಕಲ್ದೆ ಬೊಕ್ಕ ಫುಲ್ವೇನೆ ಸಾಯ್ತು ಬೋತಿನೆ ಅವ್ವೇ ಆ ಎಂಕ್ಲೆಗ ನಮ್ಮನೆ ನಾಯಿನೆರ್ಲ ಕನ್ನೆರ್ನಿ ಸುರುಟು ಬೈದಿನ ಎಡನೆ ಬೆಚ್ಚಾತನಾಗ ನಮಗೆ ನಿಕ್ಲೇನು ಎನ್ನೊಟ್ಟಿಗೆ ಇಂಟ್ರಿಗಿಲೆ ತಂಬೋತೆತ್ತ ಎಂಕ ಮರ್ಲು ನಿಕ್ಲ ಎಂತೂ ಪೋತುಂಡು ಎಣ್ಣಾಯ್ತೊಟ್ಟಿಗೆ ಅಲಕ್ಕ ಪೋತುಂಡು ನಮ ಐಕ್ಯ ಬನ್ಪಿನಿ ಬೇ ರಡ್ಡಕ್ಷರ ಬರವು ಓಡುಂದು ಬರವು ತಿಂಡ ಓಲಾಂಡ್ಲ ಬೇಲೆ ತಿಕ್ಕುನು ಬೇ ನಂಕ ಎಲ್ಲಿಡಿ ಅಪ್ಪೆಮ್ಮೆ ಸಾಲೆಗೆ ಪೋಲೆ ಬನ್ನಾಗ ಸಾಲೆಗೆ ಪೋಯರೆ ಹತ್ತಜಿ ಇತ್ತದುಲ ಮಲ್ಲ ಬೇಲೆ ಬುಡು ಎಲ್ಲಿಯ ಬೇಲೆ ಸಮೇತ ತಿಕ್ಕುಜಿ ಏನ ಇಂಜ ಮಂಡೆ ಆಡವನು ಈ ಎಲ್ಲಿ ಪುನಗ ನೀನೆಲ್ಲ ಅಮ್ಮೇರ ಸಾಲೆ ಕಡಪುಟ್ನಾಗ ಈ ಬೋದು ಗುಡ್ಡೆಡ್ಗುಲ್ದು ಜನ ಗುಡ್ಡೆಡಿ ಏರ್ ನಟ್ಟುಕೊಳ್ದಿನಿ ಏರ್ ನೊಟ್ಟು ಗುಡ್ಡೆಗೆ ಏನ್ ನಟ್ಟುಕೊಳ್ದಿನಿ ಏರ್ ನೊಟ್ಟುಗು ಇಲ್ಲ ಮೆಗ್ದಿ ನೊಟ್ಟತ ಏನ ಮೆಗ್ದಿ ನೊಟ್ಟಿಗೆ ಹಿಂಗ ಅಂತಂತೀನಿ ಯಾಲ ಇಲ್ಲ ಮೆಗ್ದಿಲ ಕಮ್ಮೆಂಟ್ ಅಡಿ ಮಲ್ತೊಂದಿತ್ತಿ ಎಂಚ ಕಮ್ಮೆಂಟ್ ಅಡಿ ಮಲ್ತೊಂದಿತ್ತಿ ಪಂಡ ಓದೊಂದಿತ್ತಾರ ಓದೊಂದಿತ್ತೀನಿ ಅಂಚನ ಅವೇ ನಿಕ್ಕು ಸುರುಟೆ ಬಂಡ್ರೆ ದಾನವೆ ಏನಮ್ಮೆ ಈ ಮೆಗ್ದಿನ ವಿಷಯ ಪಣ್ಣಗ ಎಂಕು ನೆನ್ಪಂಡ್ ಮಾರೆ ಏನ ಯಾನು ಪಿದಾಯ್ ಡ್ರೆಜ್ಜಿ ಏಪತ್ ಉಂಡ್ಲ ಎನ್ನ ಮೆಗ್ದಿ ಎನ್ನ ಒಂದೊಂಜಿ ಕ್ಯಾಸೆಟ್ ಒಂಜಿ ಸಮ ಮಲ್ಪುಲೆ ಅನ್ಪಲ್ ಬರ್ಪೆ ಒಂದೊಂಜಿ ಸಮಾಲ್ ಬೆರಂಡೆ ಕ್ಯಾಸೆಟ್ ಈ ನಂಬೆ ಓತುಂಡಲ ಸಿಡಿ ಬೈದನಿ ಈ ಒಂಜಿ ಪರ್ಕಟ್ಟಿ ಕ್ಯಾಸೆಟ್ ಇವತ್ತೊಂದು ತಿರ್ಗು ಅತ್ತ ನಮ್ಮೆ ನೀ ಎನ್ನ ಬಾರಿ ಮೆಗ್ದಿನ ಇಷ್ಟದ ಕ್ಯಾಸೆಟ್ ಬೆ ನೀನು ಪತ್ತೊಂದು ತಿರ್ಗು ಅತ್ ದಾದಲ ಮಲ್ಪೆ ನಿಕ್ಕದಾಗ ಬೆ ಎಂಕ್ ನೇನು ನೆತ್ತ ರೆಸ್ಟ್ ದೇತು ಕ್ಲೀನ್ ಮಲ್ ಪೆರಂಡು ಅಂಗಡಿ ಬೋದಾರ್ ಪ್ಯಾನ್ ಮುಲ್ಲಣ್ಣ ಓ ಅವ್ ಕ್ಯಾಸೆಟ್ ಯಾಂಚಮ್ಮ ಮಲ್ತ್ಕೊಪ್ಪ ಏನಂಬೆ ನಿನ್ನ ನಾಲೈನ್ ಸಮ ಮಲ್ಪೇರ್ನೆ ನಿಕ್ಕಾಪುಜಿ ಕ್ಯಾಸೆಟ್ ನೋಡಿ ಸಮ ಮಲ್ಪು ಯಾನ್ ಕ್ಯಾಸೆಟ್ ತಮ್ಮ ಮಲ್ತು ಕೊಪ್ಪೆ ಮುಲ್ಲಣ್ಣ ಮಲ್ಪೋಣ ಯಾನು ನಮ್ಮೆಲ್ಲ ಕ್ಯಾಸೆಟ್ ಅಂಗಡಿ ಇತ್ತನತೆ ಅದಕ್ಕೆ ನಾಲ್ ತಮ್ಮ ಮಲ್ಪುಣೆ ನಾ ತೂತೆ ಅಂದ ಅಪಗಂಡ ಬಲ್ಲೆ ಈ ಕ್ಯಾಸೆಟಿನ ಪಾಡ್ರಜ್ಜಿ ಮಯ ಪೊದ್ದೊಲೆ ದೊರಿಯುಂ ನೆತ್ತ ರೆಸ್ಟ್ ದೇತ ಕ್ಲೀನ್ ಮಲ್ತು ಕೊರೋಡು ಆಪುಂಡ ಇಲ್ಲಗಿತ್ತ ಕ್ಲೀನ್ ಮಲ್ತ್ಕೊಂಡಾಂಡಿ ಇತ್ತ ಕ್ಲೀನ್ ಮಲ್ತ್ಕೊಂಡಾಂಡತಿ ಅಂತಂಬೆ ಎಂಕ ಕ್ಲೀನ್ ಮಲ್ತ್ ಕೊಪ್ಪೆ ಆನೆ ಅಂಡಿ ಇಲ್ಲಿ ಕ್ಯಾಸೆಟ್ ಪುದಾಲ್ ಬನ್ನೋಡು ಕ್ಯಾಸೆಟ್ ಪುದಾರ್ ಮನೋಡ ಇಂದು ಪಗೆತ್ತ ಪುಗಿಯ ಪನ್ಪಿನ ಕ್ಯಾಸೆಟ್ ಎಂಚ ಪಗೆತ್ತ ಪುಗಿಯ ಪನ್ಪಿನ ಕ್ಯಾಸೆಟ್ ನೆತ್ತ ಪುಗಿಯ ಪೂರ ಕ್ಲೀನ್ ಮಲ್ತದೆ ಪಗ್ಯ ಕೊರ್ರಿ ಅಡೆ ಯಾವ What a comedy!